ಕೊಡ್ತೇರಲ್ಲ. ಕೊಡ್ತೇರೆ. ಮರೋಡಿ ಕೆಳಗಿನ ಮನೆ ತಕ್ಲು ವಿಕ್ರಮ ಕರೆಕ್ಟ್. ಅಲ್ಲಿಪಾದೆ ದೇವಸ್ಯ ಪಡೂರು ದಕ್ಲು ವಿಜಯ ಕರೆಕ್ಟ್. ನಾಯರ್ದ ಎಲ್ಲೆ ವಿಭಾಗದ ಫೈನಲ್ ಸ್ಪರ್ಧೆ. ವಿಜಯ ಕರೆತ ಕೊರು ಪುಟ್ಟಾಗಿ ಈ ಆಕಾರ ಬೋದು ಬರೋಣ. ಮೈಕದಾಗ ಐತಲ್ಲ ಬಣ್ಣ, ನೀನು ದಾನೆ ಗೊತ್ತು ನಾನು. ವಿಜಯ ಕರೆತ, ವಿಜಯ ಕರೆತ. ಅಲ್ಲಿಪಾದ ದೇವಸ್ಥೆಪ್ಪಡವರು ವಿಜಯ ವಿ ಕೋಟೆ ಅಂದ್ರಲ್ಲಿಗೆ 37ನೇ ವರ್ಷದ ಉಪ್ಪಿನಂಗಡಿದ ವಿಜಯ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ನಾಯರದ ಎಲ್ಲಿ ವಿಭಾಗದ 1ನೇ ಬಹುಮಾನ. 11:33. 12:00. ಇಡೀ ರೇಸ್ 11:33 ಏನೋ ಟಾಪ್. ಹೆಚ್ಚಿನ ಅಂಶ. ಆತ. ಅಂದಂದಂದಂದ್. ಹೊರ ಚಪ್ಪಾಳೆ ಕೊರ್ಲೇನ. ಕೊಡು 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 ಕೊಡು. ಬಾಲಕಂಜುಲ್ ಪಾರದಿನ ಸ್ಪೀಡ್ 11:33. ವಿಕ್ರಮ ಕರೆಟ್ ಬತ್ತನ ಮರೋಡಿ ಕೆಳಗಮನ ಕೃತೇಶ್ ಹಣ್ಣಿ ಪೂಜಾರ್ನಲ್ಲಿ ನಾಯರದ ಎಲ್ಲ ವಿಭಾಗದ ಇನ್ನಿದ ಕೂಟದ 2ನೇ ಬಹುಮಾನ. ನಾಯರ್ದ ಎಲ್ಲ ವಿಭಾಗಡು ಗೆಂದಿನ ಕುಲು ಗೆಂದಿನ ಜೋಶ್ ಎಂಚುಂಡು. ಗೆಂದಿನ ಜೋಶ್ ಇಜ ಜೋಶ್, ಗೆಂದಿನ ಜೋಶ್ ಡುಲ್ಲೆರು. ಅಲ್ಲಿ ಪಾದೆ ಬೊಕ್ಕ ಮೂಡಬಿದ್ರೆ ಹೊಸಬೆಟ್ಟದ ರಡ್ಡ್ ಟೀಮು ಮಿಕ್ಸ್ ಆದುಲ್ಲೇರು. ಸರ್, ದಾದ ಮನ್ಪರ್? ಮಸ್ತ್ ಖುಷಿ ಆತನ. ಇನ್ನು ಉಪ್ಪಿನಂಗಡಿ ಸತತವಾದ ನಾಲ್ ಫಸ್ಟ್. ಈ ವರ್ಷ ಎಂಕ್ಲೆಗ್ ನಾಲ್ನೇ ಫಸ್ಟ್. ದಯಬಂಡ ಕರಿನ ವರ್ಷ ಬಲ್ಲದ ಮಲ್ಲೋಡು ಫಸ್ಟ್, ಎಲ್ಲಿಯೋಡು ಫಸ್ಟ್ ಆಯ್ತು. ದುಮ್ಮು 2 ವರ್ಷ ಬಲ್ಲದ ಎಲ್ಲಿಯೋಡೆ ಫಸ್ಟ್. ಒಂದು ಸತತ ನಾಲ್ನೇ ಫಸ್ಟ್. ಒಂದು ಬಾರಿ ಎಂಕಲ್ನ ಕಂಬಳದ ಹಿಸ್ಟ್ರಿಡ್ ಬಾರಿ ಖುಷಿತ ಒಂದು. ಈ ಉಪ್ಪಿನಂಗಡಿ ಟ್ರ್ಯಾಕ್ ಎಂಕ್ಲೆಗ್ ಬಾರಿ ಲಕ್ಕಿ ಟ್ರ್ಯಾಕ್. ದಯಬಂಡ ಪ್ರತಿ ವರ್ಷ ಎಂಕ್ಲೆಗ್ ಮೆಡ್ಲಾಪಿನ ಟ್ರ್ಯಾಕ್. ಬಾರಿ ಖುಷಿ ಆತನ. ಖುಷಿ ಆತನ. ಇನ್ನು ವರ್ಷ ಎಲ್ಲ ಫಸ್ಟ್. ಕರಿನ ವರ್ಷ ಎಲ್ಲ ನಾಯರದ ಎಲ್ಲಿಯೋಡು ಫಸ್ಟ್ ಆತ ನೇರು ಒಂದು. ಈ ವರ್ಷ ಎಲ್ಲ ನಾಯರದ ಎಲ್ಲಿಯೋಡು ಫಸ್ಟ್ ಆತನ. ಕಂಬಳದ ಹಿಸ್ಟ್ರಿಡ್, ಈ ವರ್ಷದ ಕಂಬಳದ ಹಿಸ್ಟ್ರಿಡ್ top timing 11:33 top timing. ಐತು ವಾ ಎರುಳ ಭಾರತಿ ಈ ವರ್ಷದ ಹಿಸ್ಟ್ರಿ ಇದ ಮುಟ್ಟ ಆಯ್ನ ಕಂಬಳಾಡು ಶ್ರೀನಿವಾಸ ಗೌಡರ ಗಿಡತಿನ 11:33 ಟಾಪ್ ಟೈಮಿಂಗ್ ಗಿಡ ಭಾರತದ. ಅವು ಭಾರಿ ಖುಷಿ ಆತನ ಎಂಗ್ಲಿಗೆ. ದಾಯಬಂಡ ವಿಶೇಷವಾದ ಈ ಎರ್ಲೆನ ವಿತ್ ಎಂಗ್ಲಿಗೆ ಒಂಜಿ ಆತ ಮೋಕೆ ಬಂಡ 11:33 ಪಾರ್ನೆ ವಾ ಎರ್ಲು ಇನಮುಟ್ಟ ಭಾರತಿ. ಓಕೆ, ಪಲ್ಲೆ. ಒಂದು ಎರುತ ಪರಿಚಯ, ಎರುತ ಪರಿಚಯ. ಪಲ್ಲೆ ಪಲ್ಲೆ. ಒಂದು ರಾಜೆ, ಒಂದು ನಾವೊಂದದ ರಾಕೆಟ್ ಪುಟ್ಟೆ ಎಂದು. ರಾಕೆಟ್ ಪುಟ್ಟೆಲ ರಾಜೆಲ ರಡ್ಡು ಜನ ಸೇರಿದ 11:33 ಪಾರ್ದೆರೆ. ಪಾರ್ದಿನ ಮಾತ್ರ ಆತ್ ಕಂಜಿ ಎರುಕುಲು ಅಕುಲು ಪಾರ್ದಿನಕ್ಕೆ ಬಾರಿ ಮೆಚ್ಚುಗೆ ಉಂಡು. ಹಿಡ್ದು ಬುಕ್ಕ ಹುಸೇನ್ ಬೋಲ್ಟು, ಶ್ರೀನಿವಾಸ ಗೌಡ್ರಲ್ಲ ಒಟ್ಟು. ಸತತ ಆರು ಪತ್ತಿ ಬೇಕು. ಸತತ ಮೂಜಿನೇ ಫಸ್ಟ್ ಒಂದು, hat trick first. ನಾಯರದ ಎಲ್ಲಿ ಫಸ್ಟ್ ಅಂದ. ಓಕೆ, ಇಡೀ ಟೀಮ್ the ಒಂಜಿ ರಡ್ಡು ದಿನತ ಬೆನ್ಪಟ್ಟಿಗೆದ ಬಗ್ಗೆ ದಾದನ್ಪರ್? ಇಡೀ ಟೀಮು ಇನಿ ಒಂಜಿ ಒವ್ವೆ ಒಂಜಿ ಎರು ಅತ್ತಂದಂಡ ಎರುತ್ತ ದನಿ ಮ್ಯಾಡ್ಲು ಬರೋಡಂಡ ಐಕ್ ಕಾರಣ ನಮ್ಮ ಸಹಕಾರಿ ವರ್ಗ. ಇನಿ ಸಾಕ ಇಡೀ ಟೀಮುದ ಒಂಜಿ ಪರಿಶ್ರಮ ಇಜ್ಜಿಂದಂಡ ಖಂಡಿತವಾದ್ಲ ವಾ ಎರುಕ್ಕ ದನಿಕಲ ಅತ್ತನ ಎರುಕ್ಲ ಮೆಡ್ಲ್ ಮಲ್ಪರ ಸಾಧ್ಯ ಇಜ್ಜಿ. ಇಡೀ ವರ್ಷ ಆ ಪರಿಶ್ರಮ ಇನಿ ಮೆಡ್ಲ ಆತ ಎಂಕ್ಲೆಗ್ ಪರಿವರ್ತನೆ ಆಪುಂಡು. ಇಡೀ ತಂಡೋಗ್ಲ ಎಂಕಲ ಎಂಗಲೇ ಮಾತಾಡ್ತು. ಇಡೀ ತಂಡೋಗ್ ಎಂಕಲ ಅಭಿನಂದನೆ ಕೊರೋಣ. ದಯಪಂಡ ಆ ತಂಡ ಆ ಪರಿಶ್ರಮ ಮಾತ್ರ ಎಂಕ್ಲೆಗ್ ಮೆಡ್ಲ್ ಮಲ್ಪರ ಸಾಧ್ಯ ಆಪುಂಡು. ಒಂದು ನಾಯರ್ದ ಎಲ್ಲೇ ವಿಭಾಗದ ವಿನ್ನರ್ಸ್ ನೊಟ್ಟುಗೆ ಎಂಕುಲು ನಾವು ವಿನ್ನರ್ಸ್ ಮಾತ್ರ ಆತು. ಬಾಲೆಕಂಜಿಲು ಮಲ್ತಿನಂಚಿತ್ತ ಮಾಮಲ್ಲ ಸಾಧನೆ. 11:33 ಬಲ್ತಿನಂಚಿತ್ತ ಮಾಮಲ್ಲ ಸಾಧನೆಗೆ ಇಡೀ ಕಂಬಳ ಕ್ಷೇತ್ರಡು ಮಾತೆಲ್ಲ ಮೆಚ್ಚುಗೆಯನ್ನು ವ್ಯಕ್ತಪಡಿಸ ಒಂದುಲ್ಲೇರು. ಬೊಕ್ಕ ಇಂದು ಕಂಬಳ ಕ್ಷೇತ್ರ ನನಾತ್ ಪದಕನ ಪಡೆಯೋಡು ಬಂದ ಆಶೆಯನ್ನು ವ್ಯಕ್ತಪಡಿಸೊಂದು. ಈ ವರ್ಷದ ಎಡಮನ ಫೈನಲ್ ನೆಕ್. ಈ ವರ್ಷದ ಎನ್ಮನೆ ಫೈನಲ್, ಎನ್ಮನೆ ಫೈನಲ್ ಬಂಗಾರದ ಪದಕ ಗೆಲ್ತೀನಿ ಚಿತ್ತ ಇಡೀ ತಂಡಕ್ಕೆ ಶುಭಾಶಯನ ಕೊರೊಂದು, ನನಮಿತ್ತು ನನಾತ್ ಪದಕ ನಿಖಲ್ ನಾವಡ ಪನ್ಪುನ ಆಶಯನ ವ್ಯಕ್ತಪಡಿಸೊಂದು, ಮಾತೆರೆಗ್ಲ ಕಂಗ್ರಾಚುಲೇಷನ್ ಅಂತ ಪಡೊಂದು ಈ ವರದಿ ಮುಗಿತೊಂದುಲ್ಲ. ಗೌತಮ್ ಶೆಟ್ಟಿ ನೊಟ್ಟುಗು ದಾಮೋದರ ತೊಂಡಲೆ, ಸುದ್ದಿ ನ್ಯೂಸ್, ಉಪಾರ್. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.